ಎಂಚ ನಮಕ್ ಯಾನ ಎನ್ನ ಪನ್ಪುರ ಅಹಂಕಾರ ನರಮಾನ್ಯಗ ಉಂಡ ಅಂಚನೆ ಒಂಜಿ ದಿನ ನರಮಾನ್ಯನ ಕೈಟುಪ್ಪುನ ಐನ ಬಿರೇಲುಗಳ ಶುರುವಾಪುಂಡಿಗೆ ಯಾನ ಮಲ್ಲ ಪನ್ಪುನ ಅಹಂಕಾರ ಸರಿ ಯಾನ ಮಲ್ಲ ಪನಡೊಂದಾಂಡ ಪ್ರತಿ ಒರಿಯಾಗ ಅವೇ ಆಯ್ನ ತಾಕತ್ತು ಬೋಡು ಎಂಚಿನ ಟಂಡಲಾಯ ಮಲ್ಲ ಉಪ್ಪೋಡು ಐಕೋಸ್ಕರ ಆಯ ಮಲ್ಲ ಪಂದ ಪನಡು ಅಂಚಾದ ಐನ ಬಿರಲದ ತಾಕತ್ತು ಪನಿಯರ ಪನ್ನಗ ಸುರುಕು ಕೊಂಬ ಬಿರಲು ಶುರು ಮಲ್ಪುಡಿಗೆ ಸುರುಕು ಕೊಂಬ ಬಿರಲು ಶುರು ಮಲ್ಪುಡಿಗೆ ಯಾನೇ ಮಲ್ಲ ಐನ ಬಿರಲಡು ಯಾನೇ ಶ್ರೇಷ್ಠ ದಾಯಕ ಯಾನ ಶ್ರೇಷ್ಠ ಪಂಡ ಈ ಐನ ಬಿರಲಡು ಸುರುಟು ತೋಚುನಾಯ ಯಾನ ಐನ ಬಿರಲಡು ಸುರುಟು ತೋಚುನಾಯ ಯಾನ ಜಾಸ್ತಿ ಬಲ ಉಪ್ಪುನು ಎಂಕ ತೋರ ಉಪ್ಪುನು ಯಾನ ಐದ ಹತ್ರ ಯಾನೇ ಶ್ರೇಷ್ಠ ಬಂದು ಸುರುತ್ತ ಬಿರಲ ಬರ್ಕೊಡಿಗೆ ಐಕೆ ರಟ್ಟನೆತ್ತ ಬಿರಲ ಬಂದ್ಕೊಡಿಗೆ ಈ ಎಂಚ ಶ್ರೇಷ್ಠಾಪ ಮಾರಾಯ ನಿಕ್ಕ ಏತೆ ತಾಕತ್ತು ಉಪ್ಪಡು ನಿಕ್ಕ ಆತು ತಾಕತ್ತು ಉಂಡು ಬಂದು ತೋಜಾಯರ ಏರ್ಬೋಡು ಯಾನತ್ತ ಯಾನ ತೋಜಾಂಡ ಮಾತ್ರ ಈ ಮಲ್ಲ ಜನಾಪಿನಿ ಐದ ಹತ್ರ ಯಾನ ಮಲ್ಲ ಜನ ಬಂದ ಈ ರಟ್ಟನೆತ್ತ ಬಿರಲ ಬಂದ್ಕೊಡಿಗೆ ಐಕ ಮೂಜಿನತ್ತ ಬಿರಲ ಕೇಳಿಗೆ ಈ ಹೆಚ್ಚಿನ ಪಾತಿರುವ ಮಾರಾಯ ಈ ಎಂಚ ಮಲ್ಲ ಜನಾಪ ಈ ಏರನ ತೋಜಾವ ನಿನ್ನ ಎದುರು ಸತ್ತ ಉಂಟುಂಡ ಈ ತೋಜುಜ ಮಗ್ಗ ಈ ಏರನ್ನು ತೋಜಾವ ಬಂದ ಮೂಜಿನೇ ಬಿರಲ ಬಂದ್ಕೊಡಿಗೆ ಯಾನೇ ಮಲ್ಲ ಬಂದ ಮೂಜಿನತ್ತ ಬಿರಲ ಬಂದ್ಕೊಡಿಗೆ ಐದು ನಾಲ್ನೆತ್ತ ಬಿರಲ ಪನ್ಪುಡಿಗೆ ನಿಕ್ಕುಲು ದಾದ ಪಂಡಲ ಮಲ್ಲ ಯಾನೆ ನಿಕ್ಕುಲು ದಾದನ ಪಲ್ಲೆ ಐನ ಬಿರಲಡು ಮಲ್ಲ ಯಾನೆ ಯಾನದಾಯಕ ಮಲ್ಲ ಪಂಡ ನಮನ ಉಂಡು ಮದಿನ ಕುಲಿಯರೆ ನಮನ ಮಾತ ಪುಟ್ಟ ದಿನ ಆ ಭಗವಂತೆ ಅಂಚಿತ್ತಿನ ಭಗವಂತಗ ಪೂಜೆ ಮಲ್ಪುನಗ ದರ್ಬೆ ನಿಕಲೆ ಕಟ್ಟುಜೇರು ದರ್ಬೆ ಕಟ್ಟುನ ಎಂಕ ಮಾತ್ರ ಐದಾತ್ರ ಯಾನೇ ಶ್ರೇಷ್ಠ ಬಂದ ನಾಲ್ನೆತ್ತ ಬಿರಲ ಪನ್ಪುಡಿಗೆ ಆಂಡ ಐನತ್ತ ಬಿರಲು ಬಂದ್ಬಿಡ್ಗೆ ನಿಕ್ಕುಲು ದಾನೆ ಪಲ್ಲೆ ಮಾರಾಯ ನಿಕ್ಕುಲು ದಾದಲ ಪಲ್ಲೆ ಆಂಡ ಐನ ಬಿರಲು ಶ್ರೇಷ್ಠ ಯಾನ ಕೋರಿ ಪನ್ಪೆ ಯಾನ ತೋರ ಉಲ್ಲೆ ಐಕ ಮಲ್ಲ ಬಂದು ಕುಡರಿ ಪನ್ಪೆ ತೋಜಾಯರ ಬೋಡು ಬಂದು ಕುಡರಿ ಪನ್ಪೆ ಯಾನೆ ಮಲ್ಲ ಉತ್ತವ ಪುರ ಯಾನ ಮಲ್ಲ ಬಂದು ಕುಡರಿ ಪನ್ಪ ಮಾರಾಯ ಈ ದರ್ಪೆ ಕಟ್ಟರೆ ಬೋಡು ಬಂದು ನಿಕ್ಕಿ ಎಂಚಿನ ದರ್ಪೆಲ ಕಟ್ಟರು ಎಂಚಿನ ನಿಕ್ಕ ಕಟ್ಟರು ಆಂಡ ದೇವರಿಗೆ ಪೂಜೆ ಕೈ ಮುಗ್ಗಿನಾಗ ಸುರುಟು ತೋಜನೆ ಏರಿ ಯಾನತ್ತ ಐದತ್ರ ಯಾನ ಮಲ್ಲ ಬಂದು ಐನತ್ತ ಬಿರಲ ಬಂದ್ಕೊಣಿಗೆ ಎಂಚಿನತ್ತೆ ನರಮಾನಿಲ್ಲ ಯಾನು ಮಲ್ಲ ಬರಿತೆಲ್ಲ 20 ಇಂಚಿದ ಟಿವಿ ಕಂತ ನಂಗೆ 30 ಇಂಚಿದ ಟಿವಿ ಬರಿತಾಯೇ 1 ಲಕ್ಷದ ಗಾಡಿ ಹತ್ರ ನಮಗೆ 1.5 ಲಕ್ಷದ ಗಾಡಿ ಆವಡೆ ಒಯ್ಕೊಯ್ಕ ಬರ್ಚಿ ಮುಲ್ಪದನೆ ಉದಾಹರಣೆ ಕೊರ್ಪೆ ಇನ್ನಿತ್ತ ದಿನ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ದಕಲು ಮುಪ್ಪ ಓಣಿಗೆ ಮುಪ್ಪ ಬೀದಿಗೆ ಬ್ಯಾನರ್ ಬಾರ್ದು ಒಂದು 40 ಬೀದಿಗೆ ಟ್ಯೂಬ್ ಲೈಟ್ ಬಂಡ ಬರಿತ ಊಟಗಳು ಬಂದ್ಪೇರು ಗಣೇಶಪುರ ತಗೊಳ್ ಮುಪ್ಪ ಬೀದಿಗೆ ಬ್ಯಾನರ್ ಬಾರ್ದಿರ್ಗೆ ನಮ್ಮೊಂದು 50 ಬೀದಿ ಅಂಡಲ್ಲ ಅವಡು ಮಲ್ಲ ನಮ್ಮ ಅವಳ ತಗೊಂಡು ಅಂಚ ಗೋಪುನಪುರ ಸಂದರ್ಭ ಅಂಡ ಯಾನು ಎನ್ನ ಪುನಃ ಉಪ್ಪೆರೆ ಬಲ್ಲೆ ಐದು ಬಿರಲಿಗೆ ಎಂಚ ಲಡಾಯಿ ಮಾಡ್ತದ ಈ ಒಂದೊಂದು ಬಿರಲಿಗೆ ಒಂಜಾಣದ ಬೇಡ ಮಾಡ್ತಾರ ಅವ ನಾ ಮನೆ ಅಂಗವಿಕಲೆ ಬಂದ್ಪೇರು ಓಂಡಲ ಒಂಜಿ ಬಿರಲಿ ಇಂಚಿಂದ ಅತ್ತೆ ಐದಾತ್ರ ಬೇರೆ ಸಾಧ್ಯ ಖಂಡಿತ ಇಜ್ಜಿ ಐನ ಬಿರಲು ಸೇರಂಡ ಒಂಜಿ ಮುಷ್ಟಿ ಹಾಪಿನಿ ಒಂಜಿ ಮುಷ್ಟಿ ಸೇರಂಡ ಒಂಜಿ ಬೇಲೆ ಹಾಪಿನಿ ರಡ್ಡು ಕೈ ಸೇರಂಡ ಒಂಜಿ ತಾಟಿದ ಸೊರ ಬರ್ರೆ ಸಾಧ್ಯ ಐದಾತ್ರ ಒಗ್ಗಟ್ಟೆ ಇತ್ತಂಡ ಮಾತ್ರ ಒಂಜಿ ಬೇಲೆ ಸಾಧ್ಯ.